ಹಲೋ ಹಾಯ್ ಇಂಚೆಲ್ಲರು ಮಾತಾಡ ಇನ್ನು ದಾದ ವಿಡಿಯೋ ಇದು ಒಂಜಿ ತೋರಿ ನಾನು ಕರೆಕ್ಟ್ ಹಾಕಿಸ್ಕೊಂಡಲ್ಲೇ ಒಂದು ದಾದ ಪಂಡ ನಿಕ್ಲೆಗ್ ಇತ್ತೊಂಜಿ ಐಬ್ರೋಸ್ ದೆಪ್ಪರ ಹಾಕೊಂಡು ಅನ್ಪುಜಾನು ಪಂಡ ಮೋನೆಡು ಮತ್ತು ಹೇರ್ ಒಂಜಿ ಬತ್ತಿಪ್ಪು ನಂಗೆ ಒಟ್ಟು ಚೆನ್ನ ಪರ ನೆಲೆಯಿಲ್ಲೇ ಕೆಲವರಿಗೆ ಪೊಂಜೋಕ್ಲಾಂಡಲ ಮೂಲೆ ಹೇರ್ ಬತ್ತಿಪ್ಪುನು ನಮ್ಮ ಕುಜಲ್ ಬತ್ತಿಪ್ಪುನು ಮೂಲೆ ಪುರ ನಮ್ಮ ಪಾರ್ಲರ್ಗೆ ಹೋದು ಐಕು ಪಂಡದೆ ಪಾರ್ಲರ್ಗೆ ಹೋದು ನಮ್ಮ ಕಾಸು ಕೊಡ್ದು ಮಲ್ಪ ನೆತ್ತರೆ ಜಸ್ಟ್ ಖಾಲಿ 150 ರೂಪಾಯಿ ಏತ್ ಸೋಪು ಮುಲ್ಪದ ಮೋನೆದ ಕುಜಾಲ್ ತೆಪ್ಪೋಲಿ ಬಂದದ್ದು ಮಸ್ತ್ ಸೋಪು ಖಾಲಿ ಇಂಚಂದು ಮಂತನೇ ಕುಜಲ್ ನಮ್ಮ ಮೋನೆದ ಪೋಪು ಮುಲ್ಪ ಕೆಲವರಿಗೆ ಪೊನ್ನು ಜೋಕ್ಲೆದು ಕೆಲವರಿಗೆ ಮುಲ್ಪ ಒಂದೆಂದೆಟ್ಟು ಪೂರರೆಗ್ಲ ಬರ್ಪುಜಿ ಕೆಲವುದ ಪೊನ್ನು ಜೋಕ್ಲೆ ಬರ್ಪುನು ಮುಲ್ಪ ಕುಜಲ್ ಬರ್ಪನೆಲ್ಲ ಇಲ್ಲೇ ಐಲ್ಲ ಸೋಪು ನೆಟ್ಟು ತೆಪ್ಪೋಲಿ ಹಿಂದೆಟ್ಟು ಕಾಲಿಂಚ ಮಂತದು ಮಂತನೇ ಅದು ಸೋಪು ಕುಜಲ್ ಪೋಪುನು ನಮ್ಮ ಕುಜಲ್ನು ಮಂತ್ನಾಗ ತಿರ್ತಿಂಚ ಬರ್ತದೆ ಒಯ್ಪೊಚ್ಚಿ ಕುಜಲ್ದ ಒಂದು ಆ ಕಡೆಗೆ ಬರ್ತದೆ నేను రోల్ ಮಾಡ್ಕೊಂಡು అయితే ತಿರ್ತಿರ್ದಿಂಚ ಮಿತ್ತಿದು ತಿರ್ತಿರ್ದು ಮಿತ್ತಿಗಿಂಚ ರೋಲ್ ಮಾಡ್ಕೊಂಡು ಪಪ್ಪು ಚಾಲು ಒಂದು ಹಾಕೊಂಡು ರಿಮೂವ್ ಹಾಕೊಂಡು ಅಂದೇಟು ಮಸ್ತ್ ಈ ಮಸ್ತ್ ಮುಲ್ಪ ಪುರ ಕೆಲವರು ದಾದ ಪಂಪೇರು ಪಂಡ ಮಸ್ತ್ ಜನ ಮೋನೆದ ಪುರ ಮನ್ಪುಜೆ ಕೆಲವರು ಮಸ್ತ್ ಜನ ಮೋನೆದ నేను ದೆಪ್ಪೇರು ಕುಜಾಲು ಎಲ್ಲಿಯ ಕುಜಾಲು ಬತ್ತನೇನು ಪಂಡ ಒಂಜೂರು ವೈಟ್ ತೋಜೂರು ಪಂಡ ದೆಪ್ಪೇರು ಅಕ್ಲಿಗೆ ಪೂರ ಬೆಸ್ಟ್ ಒಂದು ನಮ್ಮ ಪಾರ್ಲರ್ಗೆ ಹೋದು ಪಾರ್ಲರ್ಗೆ ಕಾಸು ಪಾಡ್ನಿಕ್ ಪೂರೆಕ್ಲ ಪಾರ್ಲರ್ ಅಂದೆ ಪೋಪ ಅದಕ್ಕೋಸ್ಕರ ಪಕ್ಕ ಕೆಲವರಿಗೆ ಪಾರ್ಲರ್ ಪ್ಯಾರ್ನೆ ಟೈಮ್ ಇಟ್ಕುಚ್ಚಿ ಎಲ್ಲದ ಬೇಲೆ ಅವನು ಪಂಡದ ಒಂದು ಜೋಟೆಲ್ಲ ಫಂಕ್ಷನ್ ಪ್ಯಾರಂಡು ಪಾರ್ಲರ್ ಪ್ಯಾರ ಆಪೋಜಿನ್ ಪನ್ನಗಳಿಗೆ ಇನ್ನೇನು ಯೂಸ್ ಮಾಡ್ಕೊಂಡು ಸೋಕ್ ಎತ್ತು ಶೋಕ್ಲ ದೆಪ್ಪೋಲಿ ಆಂಡ ಐಬ್ರೋಸುನು ಮಸ್ತ್ ಕಷ್ಟವನ್ನ ಈ ನಮಗೆ ಎಷ್ಟು ಬತ್ತನೆ ದೆಪ್ಪೋದು ಮುಲ್ಪದ ಪುರ ಸೇಪ್ ಕೊಟ್ಟರೆ ಮಸ್ತ್ ಒಂಚೂರು ಕಷ್ಟ ಮಂತರ ಹಾಕೋದು ಅಂಡ ಸರಿ ಕೂಟಿ ಸರಿ ಗೊತ್ತಿತ್ತು ನಕ್ಲೆ ಮಾತ್ರ ರೇಟ್ ದೆಪ್ಪುಲಿ ಐಬ್ರೋಲ ದೆಪ್ಪರ ಆಪುಜಿಂದ ಅಲ್ಲ ಪಂಪುಜಿ ಐಬ್ರೋ ದೆಪ್ಪರೆ ಮುಲ್ಪದ ಜಾಸ್ತಿ ಎಷ್ಟು ಬತ್ತನ ನೇನ್ಲ ನೆಟ್ ರಿಮೂವ್ ಮನ್ಪೋಲಿ ಮಸ್ತ್ ಎಡ್ಡು ಪ್ರಾಡಕ್ಟ್ ದಾದ ನಿಂಗೆ ಮಸ್ತ್ ಇಷ್ಟ ಆಗಿದೆ ನಿಕ್ಲೆ ದಾದ ಗೊತ್ತುಂಡ ಒಂಜೂಲ ಬೋರ್ಡ್ ನಿತ್ತನ ಖಾಲಿ ಅನಿಂಚ ತೆಜ್ಕೊಂಡೆ ಆಯ್ತಾ ಸ್ಕ್ರೀನ್ ಶಾಟ್ ಎತ್ತದು ಮೀಶೋ ಹೋದು ನೇನು ಪಿಕ್ನು ಅದು ಸರ್ಚ್ ಮಂತಾರ ದೂರ ಬರ್ತೀನಿ ಓವಾ ಹೊಡಿತೆ ಯಾನ್ ಪಾಡೊಂದು ಡ್ರೆಸ್ ನಾನು ತೆಜ್ಕೊಂಡ್ರಲ್ಲೇ ಪನ್ನಕ ನಿಕ್ಲೆ ಆಯ್ತಾ ಸ್ಕ್ರೀನ್ ಶಾಟ್ ಎತ್ತದು ಆ ಡ್ರೆಸ್ಸದಂದೇನು ಫೋಟೋನು ಮೀಶೋಡ ಅವಳು ವೈಟ್ ನಿಕ್ಲೆ ತೆಪ್ಪರ ಇಟ್ಬೋದು ಸರ್ಚ್ ಮಂತನ ಅವ್ರ ಡ್ರೆಸ್ ಬರ್ತೀನಿ ತೆಕ್ಕೊಂಡ್ರೆ ಅಂತ ಒಯ್ತದೇ ಇದೆ ವೈಟ್ದೇ ಇದೆ ನಂಚಿ ಪಂಡ ಅನ್ಕೊಳ್ಳಿ ಅಂದ್ರೆ ತೊಗೊಳ್ಳಿ ಏರೆಗ್ಲ ಬೋರ್ಡ್ ಇತ್ತು ಕಾಲು ನೇನಾದ್ರು ಫೋಟೋ ಒಂದು ಎತ್ತದು ಮಂತ್ಲಿ ಇಟ್ಲಿಕ್ಕೆ ಆರ್ಡ್ರ್ ಅಂತಾರೆ ಹಾಕೋದೇನು ಮಸ್ತ್ ಎಡ್ಡುಂಡು ಖಾಲಿ 150 ರೂಪಾಯಿಗೂ ಎಡ್ಡುಂಡು ಶೋಕು ಒಂದು ಲಾಭನು ಮಸ್ತ್ ನಮ್ಮೈತೆ ಇಂಚಂದು ಪ್ರೊಪೋನ್ ಆಯ್ತು ಬೇನೆ ಚುಚ್ಚೂರು ಹಾಕೋಣ ಅಂಡ ನಮ್ಮ ಪಾರ್ಲರ್ ಹೋದ ಹಾಕ್ಲು ಥ್ರೆಡ್ ಹಿಡ್ದೆಪ್ಪನಲ್ಲ ನಂಗೆ ಬೇನೇನೆ ಹಾಕೋಣ ಮಸ್ತ್ ಎಡ್ಡುಂಡು ಹೇಸೋಕ್ಲು ನಮಗೆ ಅರ್ಜೆಂಟ್ ನಮಗೆ ಎಲ್ಲೆಡೆ ಮಾಡ್ತದೆ ಹೋಗಿ ಅಂಚ ಇಂದೊಂಜಿ ಇಂದು ಲಂಚನೆ ಡ್ರೆಸ್ದ ನಿಕ್ಲಿಗೆ ಇಂದೊಂದು ಡ್ರೆಸ್ ಮಸ್ತ್ ಚೆನ್ನ ಲಿಂಕಿಗಿಂದ ಒಂದು ಡ್ರೆಸ್ ಲಂಚನೆ ಆಯ್ತಂದು ಇಟ್ಬೋದು ಸ್ಕ್ರೀನ್ ಶಾಟ್ ದೆತ್ತಂದ ಮೀಶೋ ಹೋದು ಇದು ಮಾಡ್ತದೆ ಸರ್ಚ್ ಮಾಡ್ತದೆ ಬಾಡಿ ಅಂದ ನಿಕ್ಲಿಗೆ ಆ ಡ್ರೆಸ್ಸೇ ಬರ್ತೀನಿ ಅಂಚ ಓಕೆ ಇನ್ನೊಂಜನೆ ಹೇಳಿದೆ ವಿಡಿಯೋ ಏರೇನ ವೀಡಿಯೋ ಫಸ್ಟ್ ಟೈಮ್ ತೊಂದಿಲ್ಲ ರಕ್ಲ ಸಬ್ಸ್ಕ್ರೈಬ್ ಅಂತ ತೊಲೆ ಅಂಚೆ ನನಗೆ ಲೈಕ್ ಕೊಡ್ತು ವೀಡಿಯೋ ತೊಳಿ ಓಕೆ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತೋರ್ತಾನೆ ಮನ್ಪೋಲಿ ಒಕ್ಕ ಕೆಲವರಿಗೆ ಕೈತಪುರ ಮನ್ಪೋಲಿ ಹಾಕಿ ಅಂದ ಇಚ್ಚಿ ಆಪುಜಿ ಮೌನ್ಯದ ಮಾತ್ರ ಶೋಕ್ ಬೇಕು ಮನ್ಪೇರ ಹಾಕೊಂಡು ಮನ್ಪೇರ ಆಪುಜಿಂದ ಹತ್ತು ಅದಾತು ವಿಶೇಷ ಅದು ಹೋಗುಜಿ ಕೈತಪುರ ಮನ್ಪನಂತ ಅಂಚ ನಿಕ್ಲ ಮ್ಯಾಗಿಲ್ಲ ಮ್ಯಾಗಿ ನಿಕ್ಲು ಶೇಲ್ ಮನ್ಪು ಮ್ಯಾಗಿ ಬೋರ್ಡ ನಿಕ್ಲೇಗಿದೆ ಅಲ್ಲಿ ಶೇಲ್ ಮನ್ಪೆ ಶೇಲ್ ಆಯ್ತಾ ಯಾವತ್ತ ನೀನು ನನಗೆ 50 ರೂಪಾಯಿಗೆ ಸೇಲ್ ಮನ್ಪೋಗಣ 50 ರೂಪಾಯಿಗೆ ಹಾಂ ಇಲ್ಲ 50 ರೂಪಾಯಿಗೆ ನಿಕ್ಲು ಶೇಲ್ ಮನ್ಪಲ್ಲಿ ಶೇಲ್ ಮನ್ಪನಾಗ ಮಸ್ತ್ ಎಂಗ್ಲ ಮೂಜಿ ಕುಚ್ಚೆಡು ಮಲ್ ಮಸ್ತ್ ಪಾಪ ಪಂಡ ಓಲಿತ್ತನಲ್ಲ ನೀನು ನೇರ್ಂಡ ಅಂದು ಮಂತನ ಕುಲ್ಲು ಕಂಡ ಯಾವ ಒಲ್ಲಂಡಲ್ಲಿ ಕೋಪಾಲು ಒಂದು ಲಕ್ಕನ ಕುಲ್ಲು ನೇರ್ಂಡೆ ಯಾವ ಮ್ಯಾಗಿ ಕೋಚಿ ಕುಲ್ಲು ಬಂದ ರಪ್ಪ ಕುಲ್ಲು ಶುಕ್ಕು ಎಟ್ಟು ಕೊರಪಾಯಿ ಕೊಡೇರಿಂದ
పెట్టుబడ ఓడ పెట్టి మూలు పెట్టులో జాస్తి తిరుగుతుంది ఓడಲ್ಲಿ ఇంట్లో అంచించి పోదు తిరుగుతూ ఓడంలో అంచి కూడా పోదిపోవాలి పెట్టు కొడుతు బడబడ అని పెద్ద పొలిపిన జోకుల్లో కానీ ఓలు భర్త దగ్గుతుండు తిప్పాలని ಗೊತ್ತಾಪು ಅಂಚ ಅಯ್ಯನ ಹಾಕುವ ಬಂದದ್ದು ಆತ್ತು ಜೋರುಲ್ಲ ಅದಾ ನಮ್ಮ ಎಂಚ ತೀಯರ್ಕೊಂಡ ಪ್ರಶ್ನೆ ಪುಚ್ಚ ಬುದ್ಧಿ ಒಂಚೂರು ಜಾಸ್ತಿ ಜೋಕ್ಲೆ ನಮ್ಮ ಜೋಕ್ಲೆ ಎಂಚ ಸಾಂಗ್ ವಂಚಂಚು ಪೂರ ನಿರ್ನಗತ್ತು ఒక ಹತ್ರ ಮೀಪನಗ ಮತ್ತೆ ತೆಂಗುದುಕುಂಡ ಮೀಪವನ ಅಕ್ಲೇನು ಮೀಪದಾನಗ ಮೇಲೆ ಗೊತ್ತಾಪುಂತಲ್ಲ ಅಗ್ಲೆ ಮೀಪನ ಗೊತ್ತಾಪುನ ಓಲು ಫುಲ್ಲು ಅಲ್ಲಿ ತಂಡ್ರೆ ಹಾಕುತ್ತೆ ಅಲ್ಲಿ పోదు ఇట్లా ఆడోడు ఓలు పోయి తడి పుల్లాలు పండు నీరు కొనుక్కి